ಪಜೀರ್ ಗ್ರಾಮಗೂ ಶ್ರೀ ಅರಸಮುಂಡಿತ್ತಾಯ ದೈವದ ದೈವಸ್ಥಾನ. ಇಡೀ ಗ್ರಾಮಕ್ಕೆ ಸಂಬಂಧಪಟ್ಟಂಚಿನ ಪ್ರಧಾನ ದೈವ ಮಾಗಣದ ಸೋಮನಾಥನೊಟ್ಟಿಗೆ ಅವಿನಾಭಾವ ಸಂಬಂಧಪಟ್ಟಂಚಿನ ನಮ್ಮ ಗ್ರಾಮ ದೈವದ ಭಂಡಾರದಿಲ್ಲದ ಜೀರ್ಣೋದ್ಧಾರ ಕೆಲಸ ಜೊತೆ ನನಗೆ ಮಾತಾಡಲು ಗೊತ್ತಿತ್ತು ವಿಷಯ. ದೇವಸ್ಥಾನ ಮಿತ್ತು ಗುಡ್ಡೆಡುಂದು ಅಂಚನೆ ಮೂಲು ಭಂಡಾರದೆಲ್ಲೊಪ್ಪನಿ. ಆ ಭಂಡಾರದೆಲ್ಲ ಶಿಥಿಲಾವಸ್ಥೆ ಹಿಡಿತನೇ ಇರ್ದಾದು ದೈವಜ್ಞರ ಮುಖೇನ ಪ್ರಶ್ನೆ ಕೇಳಿದ್ದು ಆಯ್ಕೆ ಬೋಡಿತನಂಚಿನ ವ್ಯವಸ್ಥೆಯನ್ನು ಮಲ್ತೊಂದು ನೀಲೇಶ್ವರ ಉಚ್ಚಿಲತಾಯ ಪದ್ಮನಾಭ ತಂತ್ರಿಗಳ ಮಾರ್ಗದರ್ಶನ ನಮ್ಮ ಭಂಡಾರದಿಲ್ಲದ ಜೀರ್ಣೋದ್ಧಾರದ ಕೆಲಸ ಜತ್ತದ. ಬಹುಶಃ ಕೆಲಸ ನನ್ನ ಒಂತೆ ಮಾತ್ರ ಬಾಕಿ ಉಂಟು. ಆ ಒಂದುಂಟು ಏಪ್ರಿಲ್ ತಿಂಗಳದ 29-30 ತಾರೀಕಿಗೆ ನಮಗೆ ಬ್ರಹ್ಮ ಕಲಶ ದಿನ ನಿಘಂಟು ಮಲ್ತದೆ. ಅಂಚಿನ 1ನೇ ತಾರೀಕು ದಾನಿ ನೇಮ ಅಂದು ನಮ್ಮ ನಿಘಂಟು ಮಲ್ತದ. ಸಾಂಪ್ರದಾಯಿಕವಾದ ವರ್ಷೋಡು ರಡ್ಡು ನೇಮ ಅಪ್ಪನ ದೊಂಪದ ಬಲಿ ಜಾತ್ರೆ ಅಂಚಿನ ವಲಸರಿ ಜಾತ್ರೆ ಅಂದು ದೈವದ ಭಂಡಾರ ಪೂರ ಬಾಲಾಲಯ ಹಿಡಿತನೇ ಇರ್ದಾದು ನಂಗೆ ರಡ್ಡು ನೇಮ ಮಲ್ಪನ ಅನಾನುಕೂಲತೆ ಇತ್ತನೇ ಇರ್ದಾದು ದೈವಜ್ಞ ಪಂಡದು ಅಂಚನೆ ತಂತ್ರಿದಾರನ ಒಪ್ಪಿಗೆ ಮುಖೇನ ಬ್ರಹ್ಮಕಲಶೋತ್ಸವದ ನೇಮ ಆ ವಲಸಾರಿ ಜಾತ್ರೆ ಮಲ್ಪನ ನಮ್ಮ ಮಾತೆಲ್ಲ ಸೇರಿದು ನಿಘಂಟು ಮಲ್ತದ. ನಂಗೆ ಮಾತೆಲ್ಲ ಗೊತ್ತಿತ್ತಿನ ವಿಷಯ. ಅಂಚನೆ ಬ್ರಹ್ಮಕಲಶದ ಅಂಚನೆ ಈ ಜಾತ್ರೋತ್ಸವದ ಬಗ್ಗೆ ಊರು ಪರ ಊರಿಗೆ ತಿರಿಯೋಡಂದ ಆಯ್ಕೊಂಜಿ ಆಮಂತ್ರಣ ಪತ್ರಿಕೆ ಮಲ್ಪನೆ ಊಯ ಒಂಜಿ ಶುಭ ಕಾರ್ಯ ಮಲ್ಪೊಂದಂಡ ಆಯ್ಕೊಂಜಿ ಆಮಂತ್ರಣ ಪತ್ರಿಕೆ ಮಲ್ತದೆ 4 ಜನಕ್ಕೆ ತಿರಿಪವನ ಅಂಚಿನ ಸಂಪ್ರದಾಯ. ಆ ಪ್ರಕಾರ ನಮ್ಮ ಬ್ರಹ್ಮಕಲಶದ ಆಮಂತ್ರಣ ಪತ್ರಿಕೆನ ಮುದ್ರಣ ಮಲ್ತದೆ ಅಯ್ನ ಲೋಕಕ್ಕೆ ಸಮರ್ಪಣೆ ಮಲ್ಪನ ಅಂಚಿನ ವ್ಯವಸ್ಥೆನ ಇನಿತ ದಿನೊಟ್ಟು ನಮ್ಮ ಜೀವನದ ಇನ್ನಿತ ಈ ದಿನೊಟ್ಟು ನಮ್ಮ ಹಿರಿಯಕ್ಲೇನು ನಮ್ಮ ಕ್ಲೇನೆ ಪೂರದೆ ದೇವರೆಲ್ಲ ದಳದಿಂಜಲ್ಲ ಇದಿಜಿ ನಮ್ಮ ಕ್ಲೇನೆ ಪ್ರತಿಯೊಂದು ನಿಖಲ ಮಾತೇನ ಸಮ್ಮುಖಡು ಆ ಒಂಜಿ ಹೆಂಚಿನ ನಮ್ಮ ಆಮಂತ್ರಣ ಪತ್ರಿಕೆ ಮುದ್ರಣ ಮಲ್ತದನ ಅವೇನು ಬಿಡುಗಡೆ ಮಲ್ತದ್ದು ಎಲ್ಲರ ದಿಂಚಿ ನನ್ನ ಬಟ್ಟುವಾಡಿಗೆ ಹೋಗುವಂಚಿನ ವ್ಯವಸ್ಥೆಗೆ ನಮ್ಮ ಇನಿ ಮೂಲ ಪದ್ಧತಿ ಒಂದಿಲ್ಲ. ಆ ಪ್ರಕಾರ ಇನ್ನಿತ ದಿನಟ್ಟು ನಮ್ಮ ಕ್ಲಿನೇ ಸೇರಿಸೋದು ಒಂದು ಜಿಲ್ಲೆಯ ಸಭೆ ಮಲ್ತದ್ದು ಪತ್ರಿಕದ ಅಂಚಿನ ಮಾಧ್ಯಮದ ಮಿತ್ರರನ್ನ ಇರ್ತದೆ. ಆ ಮುಖ್ಯ ನಂಜಿ ಪ್ರಚಾರ ಗ್ರೂಪ್ನಂಚಿನ ದೃಷ್ಟಿಡೆ ಆ ವ್ಯವಸ್ಥೆಯನ್ನು ಮಲ್ತದನು. ಈ ಬೈದನಂಚಿನ ಕಾರ್ಯಕ್ರಮ ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂದಿಲ್ಲರು ನಂಗೆ ಮಾತ್ರ ಗೊತ್ತಿಲ್ಲ. ಯಾಕಂದರೆ ನಮ್ಮ ಮುಂಬೈ ಸಮಿತಿದ ಅಧ್ಯಕ್ಷರು ನಂಗೆ ಮಾತಾ ರೀತಿಯಲ್ಲಿ ಸಹಕಾರ ಮಾಡ್ತದೆ. ಪ್ರತ್ಯಕ್ಷವಾದ ಪರೋಕ್ಷವಾದ ನಿತ್ಯ ನಮ್ಮ ಮೂಲ ಊರುಡೆಂಚಿನ ಮಲ್ತೊಂದಲ್ಲ ಅವೇ ರೀತಿ ದೂರದ ಮುಂಬೈಡ್ ಮಾತೆಲ್ಲ ಸಂಪರ್ಕ ಮಂತದ್ದು ನಂಗೆ ಧನ ಸಹಾಯ ಕ್ರೋಢೀಕರಣ ಮಲ್ಪನಂಚ ಭಾರಿ ಪ್ರಮುಖವಾದ ಉಪನಾರು ನಮ್ಮ ಹಿರಿಯರ ನೆಂಚಿನ ಶ್ರೀಯುತ ರಂಗನಾಥ್ ಪೂಂಜರು ನಮ್ಮೊಟ್ಟಿಗೆ ಆರೇನು ಸಭೆತ ಅಧ್ಯಕ್ಷತೆ ಮಾತಾಡೋದು ಅಂಜನೆ ಕುಡೋರಿ ಮಲ್ಲಬಿನ್ನಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಅಂತಲೇ ಇಟ್ಟಿರ್ತಾರೆ. ಶ್ರೀಯುತ ಹಿರಿಯರ ನೆಂಚಿನ ಪಟ್ಟೋರಿ ರಘುರಾಮ್ ಕಾಜೇವರು ನಮ್ಮ ಜೀರ್ಣೋದ್ಧಾರ ಸಮಿತಿದ ಗೌರವ ಸಲಹೆಗಾರಲಾದಿತ್ತದು ಬೊಕ್ಕ ಕರಿನ ರಡ್ಡು ಮೂಜಿ ಸರ್ತಿ ಆಯ್ನಂಚಿನ ಬ್ರಹ್ಮಕಲಶ ಪೂರ್ಣ ಪ್ರಮಾಣ ಮುಲ್ಪ ಇತ್ತದು ನಮ್ಮ ಅಪ್ಪಗ ಮೈಲೊಡ್ಡು ಮೂಲೆ ಇತ್ತೇರು ಮತ್ತೆ ಪುನಗ ನಂಗೆ ಮಸ್ತ್ ಸಹಕಾರ ಇರ್ತದೆ. ಇತ್ತೆ ಇಲ್ಲಿ ದೂರ ತೆಗೊಳ್ಳಿತ್ತಲ್ಲ ನಂಗೆ ಪ್ರತಿಯೊಂದು ಸಂಪರ್ಕ ಶುರು ಬರ್ತದೆ. ನಂಗೆ 50,000 ರೂಪಾಯಿದ ಆಶ್ವಾಸನೆ 50,000 ಕೊರನಾರು ಶ್ರೀಯುತ ರಘುರಾಮ್ ಕಾಜೇರು ಆ ರೀತಿ ನಮ್ಮೊಟ್ಟಿಗೆ ಸ್ವಾಗತ ಮಾಡ್ತಾರೆ. ಮಾಗಂದಡಿ ಗೊತ್ತದ ಶ್ರೀಕರ ಸ್ವಾಮಿಲು ಇಂಥ ಸಭೆ ತುಳ್ಳಿರು ಆರೆಲ್ಲ ಬೈದಿನ ಮಾತೆಲ್ಲ ಬರಾದೆ ಅಂತ ಸಭೆಗೆ ಸ್ವಾಗತ ಮಾಡ್ತಾರೆ. ಬಂಗೇದ್ರ ಗೊತ್ತಿದ್ದಾರೆ ಹೆಂಗ್ಲ ಮೋಹನ್ ದಾಸ್ ರೈಕಲು ಇತ್ತೇನೆ ಬಂಗೇದ್ರದ ಬಾಲಕೃಷ್ಣ ರೈಕಲು ಯಾರಲ್ಲ ಆರೆಲ್ಲ ಪೂರೆಲ್ಲ ಪರವಾಗಿ ಅಂತ ಸ್ವಾಗತ ಮಾಡ್ತಾರೆ. ನಮ್ಮ ಮಕ್ಕಳು ಅವ್ರು ಭಿನ್ನ ಇರಲ್ಲ ಅವಡದಂತ ಬಜೀರದ ಕೈಗಳ ಅನಿತ್ಯನ ಕಟ್ಟಂತು ನಿತ್ಯ ಪೂಜೆ ಮಾಡ್ತದೆ. ಭಾರಿ ಒಂದು ಧಾರ್ಮಿಕತೆಗಳ ಬೋಡಿಸಿದ್ದಾರೆ ಉಗ್ಗಪಣ್ಣಿ ಪ್ರಧಾನ ಪೂಜಾರ್ಲು ಪುನಗ ಮಸ್ತ್ ಎಂಟೊಟ್ಟಿಗೆ ಉದ್ಗಾರಲ್ಲ ಇರ್ತದೆ. ರೀತಿಯ ಸಹಕಾರ ಮತ್ತು ಮಸ್ತ್ ಜನ ಸಂಪರ್ಕ ಮಾಡ್ತದೆ. ಅವರಿಗೆ ಅನುಕೂಲ ಸರಿಯಾದ ಮಹಿಳಾ ಸಮಿತಿದ ಅಧ್ಯಕ್ಷರಾಗಿನ ಸರ್ವಸದಕ ಈ ಪತ್ರಿಕೆ ಹೆಚ್ಚಿನ ಮುದ್ರಣ ಬಿಡುಗಡೆ ಅವಳನ್ನ ಯಾಕಲ್ಲ ಹೆಚ್ಚಿನ ಒಂದು ಕಾರ್ಯಕ್ರಮದ ಸಿದ್ಧತೆ ಐತ ಸ್ವರೂಪನ ಕೂಡ ರೆಡಿ ಮಾಡ್ಕೊಂಡು ಮಸ್ತ್ ಬೇಲಂಡ ಐತೆ ಬಿನೋಡ್ಕೊಂಡಂಜಿ ನಂಗೆ ಅಂದಾಜು ಹಾಪು ಒಂಜಿ ಓದಿನಾಗ ನಂಗೆ ಸುಲಭ ಹಾಪು ಕಣ್ಣಾಯಿ ಕತ್ತಲೆ ಮುಟ್ಟ ಪ್ರಸಿದ್ಧ ವಿರುದ್ಧ ಬಾರಿ ಮಲ್ಲೆಡೆ ಪ್ರದೀಪಗಳ ಕೆಲಸ ಮಾಡ್ತಾರೆ ಮಾತ್ರ ಅನ್ಸಾರ್ ಇನ್ನೊಲಿ ಬತ್ತದಲ್ಲೇರು ಮುಗ್ಲಿನ ಮಾತೇರಿಲ್ಲ ಈ ನಮ್ಮ ಸಭೆಗೆ ಸ್ವಾಗತ ಮಲ್ಪನೆ ಜೊತೆಗೆ ನಮ್ಮ ಊರ್ದಾಗ್ಲಿ ನಿಗ್ಲಿಯರ್ನ ಭಿನ್ನೇರತ್ತೆ ನಮ್ಮ ಮಕ್ಕಳು ಮಾತಾಡಲ್ಲರು ಬಂಗೆದ್ರದ್ದು ಫ್ಯಾಮಿಲಿ ಪುರ ಬದ್ದೂರ್ಲೇರು ಪದ್ದೂರ್ನಕ್ಲದು ನಿಗ್ಲಿನ ಮಾತೇರಿಲ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ತಾನೆ ಅಂಜನೆ ನಮ್ಮ ಸಮಿತಿದ ಪೂರೆಲ್ಲ ಈ ಸಭೆಗೆ ಸ್ವಾಗತ ಮಲ್ತಂದು ಇಂಥ ಈ ಕಾರ್ಯಕ್ರಮ ಬಾರಿ ದಿಂಜ ಪೊರ್ತದೆ ಧಾರ್ಮಿಕವಾದ ನಡಪನಂಚಿನ ಪ್ರತಿಯೊಂಜೆಟ್ಲ ನಿಗ್ಲು ಮಾತಿರಲ್ಲ ಸಹಕಾರ ಮಲ್ಪಣ ಅಂಜನೆ ನನ್ನ ದಿನ ಬಾರಿ ಕಮ್ಮಿ ಒಪ್ಪಣಿ 40-48 ದಿನ ಒಪ್ಪಣಿ ಆಯ್ತಲ್ಲ ನಂಗೆ ಬೇಲೆ ಪೂರ ಮುಗಿದ ಅವಡು ನಮ್ಮ ಗೋಪುರ ಮಾತೆಲ್ಲ ಗೊತ್ತಿಲ್ಲ ಆಯ್ತಾ ಆತ್ಮಲ್ಲೆಡೆ ಭಂಡಾರದೆಲ್ಲದ ಬೇಲೆ ಆದನಾಗ ಗೋಪುರ ಮಲ್ಪ ಎಲ್ಲಿಯ ತೋಜುಂಡು ಬೇರೆ ಬಚ್ಚಿಲ್ಲ ಕನೆಗೆಂಡರು ಇಂದೇನದಾದ ಮಲ್ಪಾರ ಗೋಪುರ ಅಂತ ಆಯ್ತು ಬಾಲಾಲಯ ಇತ್ತನೇ ಇರ್ತದೆ ಇತ್ತ ಬಾಲಾಲಯದ ಇತ್ತನೇ ಇರ್ತದೆ ಸದ್ಯಕ್ಕೆ ಇತ್ತ ಮುಟ್ಟುಲೆಕ್ಕಜ್ಜಿ ಬ್ರಹ್ಮಕಲಶ ಆಗಿ ಕೂಡಲೇ ಅವೆಲ್ಲ ಕೂಡ ಪುನರ್ನವೀಕರಣ ಮಲ್ಪನಂಚಿನ ಯೋಚನೆ ಉಂಟು ಐಕ್ಲ ಮಾತೆಲ್ಲ ಸಹಕಾರ ಮಲ್ಪಡಬಣ್ಣದು ನನ್ನದ ವರಿನ ದಿನಟ್ಟು ನಿಕ್ಲ ಪೂರ್ಣ ಪ್ರಮಾಣದ ಸಹಕಾರ ಪಡು ದಯಪಂಡ ಇತ್ತಲಗನೆ ಖಾಲಿ ಐತಾರದ ನೆಂಜಿ ಸೇರೋಣ ಅತನ ಗುರುವಾರ ಬುಧವಾರ ಅಂಗಾರ ಗುರುವಾರ ಸೇರಿನಂಚಿನ ಈತಟಿ ಯಾರುಜಿ ನನ್ನ ವರಿನ ಬೇಲೆ ಶೀಘ್ರವಾದ ಮುಗಿಯೋಡು ನನ್ನ
ನಮ್ಮ ನಿತ್ಯ ನಿರಂತರ ಮುಲ್ಪ ಸೇರು ಐಕ್ ಬೋಡಿನ ಜನ ವ್ಯವಸ್ಥೆಯನ್ನು ಮಲ್ಪಡಾಪ್ನ ಐಕ್ ಮಾತ್ರ ನಿಖಲ ಸಹಕಾರನ ಯಾಚನೆ ಮಲ್ತೊಂದು ಇನ್ನಿತ ಈ ಸಭೆಯನ್ನು ಮುಂದುವರಿಸೋಡು ಅಂಚೆನೆ ಮುಲ್ಪ ಬಂಡಾರದಲ್ಲಿದ್ದ ಬೇಲದೊಟ್ಟಿಗೆ ನಂಗೆ ಗೊತ್ತಿದ್ದಕ್ಕನೆ ನಂಗೆ ದೈವಸ್ಥಾನಡು ತಾಮ್ರ ಮುಚ್ಚುನಂಚಿನ ವ್ಯವಸ್ಥೆ ಇಡೀ ಆಯ್ತಾ ಓಡದೆತ್ತದು ತಾಮ್ರ ಮುಚ್ಚುನಂಚಿನ ವ್ಯವಸ್ಥೆನ ಬಂಗೇದ್ರ ಗೊತ್ತದ ಫ್ಯಾಮಿಲಿದಾಗ್ಲಿ ಆಗ್ಲಿ ಕೊದ್ದಿಯವರು ಇಷ್ಟರ್ನಾಗ್ಲಿ ಪೂರ ಸೇರಿದಾಗ್ಲಿ ಮಲ್ಪನೆ ಇಟ್ಟುಲ್ಲೇರು ಮಲ್ತಂದು ಅವತ್ತೆ ಮಜ್ಜಿತ್ತ ಬ್ರಹ್ಮಕಲಶದಂದು ಅದು ವಿಶ್ವಕರ್ಮನಾಗ್ಲಿ ಒಂಚೂರು ಅಲ್ಪ ಬಿಸಿ ಇರ್ತದೆ ಬಾಕಿ ಅದೆಲ್ಲ 13ನೇ ತಾರೀಕು ಬಕ್ಕ ಐತ ಬೇಲೆ ಮರತ್ತ ಬೇಲೆಲ್ಲ ಶುರು ಅವನು ತಾಮ್ರದ ಆಲ್ರೆಡಿ ಆಯ್ತಾ ಸ್ಟ್ರಕ್ಚರ್ಸ್ ಪೂರ ರೆಡಿ ಮಲ್ತದ ಆತನು ಆ ಬೇಲೆಗೆಲ್ಲ ಆ ದೈವದೇವರನ್ನ ಪೂರ್ಣ ಅನುಗ್ರಹ ಪಡೆ ನಾವು ಮಾತ ಒಟ್ಟಾದು ಮಂಜಪ್ಪ ಬಾಲ್ಯ ಲೆಕ್ಕ ಈ ವೈದ್ಯನಾಥನ ಕೃಪಾಕಟಕ್ಷ ಪಾತ್ರ ಅದು ಮಾತೆಲ್ಲ ಪೊರ್ಲುಡಿ ಕೆಲಸ ಮಲ್ಪುಗಾದ ನಿಕ್ಲ ವಿನಂತಿ ಮಲ್ತೊಂದು ಕುಡೋರ ಇಕ್ಲಿ ಬತ್ತನ ಮಾತಿರಗಿಲ್ಲ ಪ್ರತ್ಯಕ್ಷ ಪರೋಕ್ಷ ಸಹಕಾರ ಮಂತ್ರಾಗ್ಲಿಲ್ಲ ನಿಕ್ಲಿಗೆ ಅಭಿನಂದನೆ ಕೊರೊಂದು ಸ್ವಲ್ಪ ಸಂದೈತ ಮಲ್ತೊಂದು ಐನಿತ್ತ ಈ ಕಾರ್ಯಕ್ರಮ ಅಧಿಕೃತವಾದ ಇನಾಗ್ರೇಷನ್ ಮಲ್ಪನೆಗೆ ತಂದು ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು ಪ್ರದೀಪಾಳಿ ಅವರ ಪಾತ್ರ ಅಂಚೆ ಬಂದಿರಲಿಗೆ ಅಡ್ಡ ಬರೋದು ವೇದಿಕೆ ಪುನ ಮಾತ ಹಿರಿಯ ವ್ಯಕ್ತಿಲೆ ನಮ್ಮ ಮಕ್ಕಳೇ ಅಂಚೆನೆ ಮೂಲ ಸೇರಿದಂಚಿನ ಮಾತ ಎನ್ನ ಬಂಧುಲೆ ಅಂಚೆನೆ ಮಾಧ್ಯಮ ಮಿತ್ರರೇ ರಾಜೇಶ್ವರಿ ಪನ್ಲೇಖನೆ ಅಂಚೆ ಕಾಕ ಇದ್ದ ಜವಾಬ್ದಾರಿ ಬಂಡ ಲಾಸ್ಟ್ ರಡ್ಡು ನೆರಡು ದಿಂಪುನಿ ಅವು ಹಾಯ್ ಕಾಕಜೀರ್ ಮಲ್ತೆ ಹಾಯ್ ಅವು ಕಾಕಜಿಡೈತೆ ಮೂಲ ನಮ್ಮ ಪೂರ ಇಲ್ಲದ ನೆಲ್ಲ ಪೂರ ಪಾಡ್ದ ಅಂಡ ಪುದಾರಡು ಒಂದು ಹೆಚ್ಚು ಕಮ್ಮಿ ಆದಕ್ಕೂ ಮತ್ತು ಏರೆಲ್ಲ ನಮ್ಮ ಉದ್ದೇಶಪೂರ್ವಕವಾದ ಖಂಡಿತ ಬಿಡ್ತುಜ ಯಾನು ಏಕಾಂಗಿ ದಾಲತ್ತು ನಿಖಲ ಪೂರ ಸಹಕಾರ ಎತ್ತಿನಿಟ್ಟು ಕಾಕಜಿ ಖಂಡಿತ ವಿದಾಯ ಬೈದೇನೆ ಐಕೆ ಯಾನು ಏಕಪಕ್ಷವಾದ ಯಾನು ಮಲ್ತೊಂದು ಬೋತಿಜಿ ಪೂರೆರಡಲ್ಲ ಏನು ತೀರ್ಮಾನ ತಿತ್ತೊಂದು ಯಾನು ಐತ ಬಗ್ಗೆ ಚರ್ಚೆ ಮಲ್ತದೆ ಕೆಲವು ವಿಷಯಗಳು ಎನ್ನ ಏನು ಬಲಿ ನಮ್ಮ ಕೃಷ್ಣಪ್ಪ ಸಾಲಿಯನ್ ಬೈದೇರಿ ಇಂತೊಂಜಿ ಮುಖ್ಯ ಅತಿಥಿ ನಮ್ಮ ಕಲ್ಲುಟ್ಟಿ ಗಾಮದ ಕಲ್ಲುಟ್ಟಿದ ನೇತ ಫುಲ್ ಇನ್ಚಾರ್ಜ್ ಆರು ತೂಪನಾರೆ ಆರೆ ಲೇಟ್ ಆಂಡಲ್ಲ ಅಂತ ಬೇಗ ಬರ್ತಾರೆ ಅವರಿಗೆ ಅಂಚೆನೆ ಕಾಕಜಿಡೆ ಪೂರ ಏರು ಜಾತಿ ಇಜ್ಜಂದೆ ಕೆಲವು ಪಾಡ್ನ ತಿಗಡ ಜಾತಿದಾಗ್ಲೇನು ಪಾಡ್ದು ಬಾಕಿದಾಗ್ಲನ್ನ ಒಟ್ಟು ಮಲ್ತು ಕೊಂದತೆ ಪ್ರತಿ ಒಂಜಿ ಇಲ್ಲಲ್ದು ಒಂಜಿ ಒರಿಯರನ್ನು ಸದಸ್ಯನ ಪಾಡ್ದನು ಒಂಜೊಂಜಿ ಇಲ್ಲಲ್ದು 4-5 ಜನ ನಲ್ಲುಲ್ಲೇರು ದಯವಂಡ ಅನಿವಾರ್ಯ ಅದು ಪಾಡೋಡು ಹಾಕೊಂಡು ಬೊಕ್ಕ ಸಮಿತಿಯಲ್ಲಿ ಬೇತೆ ಮಲ್ತದ ಸಮಿತಿ ಇಡ್ಲ ದಾದಬಂಡ ಪೂರೇರೆಲ್ಲ ಇನ್ವಾಲ್ವ್ ಮಲ್ತದ ಸಮಿತಿ ಮಲ್ತದಂದ್ರೆ ಬೊಕ್ಕ ಕೆಲವು ಸಮಿತಿ ರಡ್ಡೆಟ್ಲು ಒಪ್ಪಿರು ದಯಬಂಡ ಈ ಉದಾಹರಣೆಗೆ ನಮ್ಮ ಹೊರೆಕಾಣಿಕೆ ಸಮಿತಿ ಇತ್ತು ನಾವು ಬೊಕ್ಕದಿಡ್ಲಿ ಹೊರೆಕಾಣಿಕೆ ಸಮಿತಿ ಒಂದಿನ ದುಂಬೆ ಮುಗಿಯುಂಡು ಆಗ್ಲಿ ಕಾಲು ಉಪ್ಪಿರು ಬಂಡದ ಬೊಕ್ಕದ ಸಮಿತಿಗಳಾಗ್ಲೇನು ಪಾಡ್ದನು ಬೊಕ್ಕ ರಡ್ಡದಿಂತ ಧರ್ಮಸಭೆ ಎಂದು ಮಲ್ತದನು ಧರ್ಮಸಭೆ ಬಂಡ ಧರ್ಮಸಭೆ ಇಟ್ಟು ಎಂಕ್ಲ ಉದ್ದೇಶ ಆದಿತ್ತಿರುವಂಡ ಅಧ್ಯಕ್ಷೆ ಉದ್ಘಾಟಕ್ಕೆ ಬೊಕ್ಕ ಒಂದು ಧಾರ್ಮಿಕ ಭಾಷಣ ಕಾರಣ ನಮ್ಮ ದಾಲ ಅಕ್ಲ ದಾಲ ಕಾಸದ ಬಗ್ಗೆ ನಮ್ಮ ಎಕ್ಸ್ಪೆಕ್ಟೇಷನ್ ಮಲ್ಪೇರೆ ದಾಲಜ್ಜಿ ಓಪನ್ ಬಂದ್ಬಿಟ್ಟು ದಾಲ ಅಂದಿಜ್ಜಿ ಬಾಕಿ ಅತಿಥಿನಾಗ್ಲೇನೆ ನಮ್ಮಂತೆ ಕಾಸ್ತ ಏರು ಕೊರ್ಪೇರು ಹಾಕ್ಲೇನು ಮಲ್ಪುಗ ಬೊಕ್ಕ ನಮ್ಮ ನೇತ ಪ್ರೋಟೋಕಾಲ್ ಪ್ರಕಾರ MP MLA ಹಾಕ್ಲೇನು ಮಿನಿಸ್ಟರ್ ಹಾಕ್ಲೇನು ಪಾಡ್ಗ ಬಂದ್ಪುದು ಆ ದೃಷ್ಟಿ ಮಲ್ತದ ಒಂಜಿದಿಂತ ಅಧ್ಯಕ್ಷ ಹಿರೇರಾವ್ ಬನ್ನಕ್ಕೆ ಏರೇರೇನು ದಾಯ ಮಲ್ಪಾರ್ನಿಗಳು ನಮ್ಮ ಬೊಂಬಾಯಿದ ಅಧ್ಯಕ್ಷರಲ್ಲಿ ಪೂಂಜೇರಿ ನಂಗೆ ಈತಪೂರ ಮಲ್ತಿದೇರು ಹೆಲ್ಪ್ ಮಲ್ತೇರು ನನ್ನ ಬುಡ್ದು ಪಾಡೇರು ಅರೇನು ಮಲ್ಪುಗ ಬಂಡೇರು ಅಂಚೆ ಒಂಜಿಂತ ಅರೆ ಮಲ್ತದಲ್ಲಿ ಮನದಾನಿದ ಅಧ್ಯಕ್ಷರಿಗೆ ಅದು ಬಣ್ಣದಂಡ ಸದಾನಂದ ಶೆಟ್ಟರಿನ ಓದಿ ಕೇಂದ್ರ ಅದೊಂದು ಕಾಸ್ತಿಕ್ಕು ಪನ್ಪುಣ ದೃಷ್ಟಿ 6 ಗಂಟೆ ರಿಂಕ್ ಬರ್ರೆ ಆಪು ಜನ 60 ಪಾಡ್ಲೆ ಅಂದಲ್ಲ ಕೊರ್ಪೆ ಬಂತೇರಿ ಅಂಚೆ ಮನದಾನಿದ ಅಧ್ಯಕ್ಷರನ್ನ ಆ್ಯಕ್ಚುಲಿ ಕಾಸು ಹಾಕಿ ಮುಡ್ಚಿ ಬಂಡಲ್ಲ ಕಾಸು ತಿಕ್ಕೊಂಡು ಒಂದು ದೃಷ್ಟಿ ಮನದಂಡ ಮಲ್ತದಾನೆ ಬಾಕಿ ಪೂರ ರೆಗ್ಯುಲರ್ ಉದ್ಘಾಟಕ್ಕೆ ಎರಡಲ್ಲ ಕಾಸು ನಮ್ಮ ಕೇಂದ್ರ ಬೊಕ್ಕ ಧಾರ್ಮಿಕ ಭಾಷಣದಾಗ್ಲೆಲ್ಲ ನಮ್ಮ ಕಾಸು ಕೊಡ್ದಾಗ್ಲೇನು ಕೊಂದಾರು ಪೂಜೆ ಅಕ್ಕಲ ನೇಟ್ ಬರ್ಪು ನಕಲು ಬೊಕ್ಕ ಪೂರ ನೇತಾಗ್ಲೇನು ಪಾಡ್ದನು ಪೂರ MLA MP ನಕಲು ಮಿನಿಸ್ಟರ್ ನಕಲು ಪೂರ ಪಾಡ್ದ ಬೊಕ್ಕ ಒಂಜಿ ಜಾತಿ ಇರ್ದಲ್ಲ ಒಂಜಿ ಪಾಡ್ದನು ಕಾಸ್ತ ನೇಕದಲ್ಲತ್ತು ಪೂರ್ಣ ದೆತ್ತೊಂದು ಕೊಡ್ಜಿನಲ್ಲ ಮಲ್ಲ ಅಜ್ಜಿ ಬಂದ್ಪುನ ದೃಷ್ಟಿ ಬೊಕ್ಕ ಮುಲ್ಪ ಸಾಂಸ್ಕೃತಿಕ ದೃಷ್ಟಿ ಇಡ್ಲ ಮುಲ್ಪ ಲೋಕಲ್ದಾಗ್ಲೆ ಒಂಜಿ ರಡ್ಡು ದಿನ ಅವಕಾಶ ಕೊಡ್ತನು ಬೊಕ್ಕ ರಡ್ಡು ಒಂಜಿ ದಿನ ಆಟ ಒಂಜಿನ ನಾಟಕ ಐಕ್ಲ ಸ್ಪಾನ್ಸರ್ ದಿತ್ತದೆ ಮಲ್ತದೆ ನಮ್ಮ ನೇಡ್ದಾಲ ದೈವದ ಬಂಡಾರೋಡ್ದಾಲ ದೇದಿಜ ಬೊಕ್ಕ ಐಟ್ ಕೆಲವು ಇಂಥ ಕಾಕಾಜಿ ಬುಡುಗಾಡಿ ಕೆಲವು ಪಿಕ್ಚರ್ಲು ಪೂರ ಉಂಡು ನೇತ ಅವು ನಮ್ಮ ದೈವಸ್ಥಾನಗೂ ಸಂಬಂಧಪಟ್ಟನ ಮಾತ ಆಯ್ತಾ ಇಟ್ಟಿದ್ದಾನೆ ಬಿದಾಯದ ಊಲಜ್ಜಿ ಐಟ್ ದೈವದ ಮುಗ ಮಂಚ ಇಂಚಿನ ಎತ್ತಿನಲ್ಲ ಅವು ನಮ್ಮ ಈ ಕ್ಷೇತ್ರಗೂ ಸಂಬಂಧಪಟ್ಟನ ಪೊಟ್ಟನೆ ಪಾಡ್ದೇನೆ ಒಂಜಿ ನಾಟಕದ ಒಂಜಿ ಆಕಲಂಜಿ ಬುಡ್ನ ಬಾಕಿ ಪೂರ ನೇಕಿ ಒಂಜಿ ಐನಾಜಿ ಪಿಕ್ಚರ್ಲಂಜನೆ ಬೊಕ್ಕ ಕಾಕಜಿಡ್ದಲ್ಲ ಹೆಚ್ಚಿಗೆ ಇತ್ತಿನಂಡ ಐಕೆ ನೇರ ಹೊನೆ ಯಾನ್ ಎಂಜಿನ ಎತ್ತನಲ್ಲ ತಪ್ಪು ಇತ್ತಿನ ಐಕೆ ಯಾನೆ ವಹಿಸೋನೆ ಐಕೆ ನಿಕ್ಕಲು
ಐಕೆ ದಾಲ್ ಇತ್ತಿನ ಎನ್ನಡು ದಾಲ್ ಮಿಸ್ಟೇಕ್ ಆದಿತ್ತಿನ ನಿಕ್ಲು ಕ್ಷಮೆ ಕೊರೋಡು ಬಾನೊಂದು ಯಾನು ಬುಡುಗಾಡಿ ದುಮ್ಮೆ ರಡ್ಡು ಪಾತೆರು ಬಾನೊಂದಲ್ಲೇ ಒಕ್ಕ ನಮ್ಮ ರಾಜೇಶ್ ಪಾಲ್ಲೆಗೆ ನಮ್ಮ ಯೋಚನೆ ಎಂಚುಂಡು ಅಂಚೆನೆ ಮೂಲು ಬೇಲೆ ಆವೊಂದುಂಡು ನೆಕ್ ದೈವದ ಸಂಪೂರ್ಣ ಒಂಜಿ ಆಶೀರ್ವಾದ ಉಂಡು ಪನ್ಪುನೆಕ್ ಇನ್ನೂ ಒಂಜಿ ನಿದರ್ಶನ ಶನಿವಾರ ಅನ್ನಗಂತೆ ಕಾಸ್ತ ಬಂಗಾಂಡಲ ಅವು ಶನಿವಾರ ಆಯ್ತಾರ ಇಂಚನಲ್ಲ ಮಲ್ಪುವ ಐಕೆ ವೈದ್ಯನಾಥೆ ದಾದನೆಲ್ಲ ಸಾಧಿ ತೋಜಾವೆ ನನ್ನ ದುಂಬುಗಳ ನಂಗೆ ಕಾಸು ಒಂದು ಅವಶ್ಯಕತೆ ಉಂಡು ನಂಗೆ ವೈದ್ಯನಾಥಿ ಬುಡ್ದು ಪಾಡುಜಿ ಪನ್ಪನ ಒಂಜಿ ಅವನಿ ಭರವಸೆ ಎಲ್ಲ ಉಂಡು ದುಂಬುಲ ಪಾಡ್ತಿಜಿ ನಲ್ಲ ಪಾಡುಜಿ ಎಂದು ವೈದ್ಯನಾಥಿ ಹೆಂಗೆ ತೋಜಿನ ವೈದ್ಯನಾಥಿ ಖಂಡಿತ ಆ ಮನೆ ಮಂಚ ಅವಡಿದ್ದೆ ಆ ಜತ್ತದು ನಮ್ಮ ಪಿರಾವುಡೆ ಪನ್ಪುನ ಅವೊಂಜಿ ಆ ಬಲವಾಯಿನ ನಂಬಿಕೆ ನಮ್ಮ ಉಂಡು ನಮ್ಮ ಕೋಯಿನವಳು ಬತ್ತನವಳು ವಾವೇಂಜಿ ವೈದ್ಯನಾಥನ ಬೇಲಿಗೆ ಹೂವುಲ ಒಂಜಿ ಅಡೆತಡೆ ಇಜ್ಜಿ ಹೂವುಲ ಇಚ್ಚೇನಿ ಇಂಥ ಆಮಂತ್ರಣ ಪತ್ರಿಕೆಗಳ ದಾಲಂಚಿನ ಅಡೆತಡೆ ಉಪ್ಪಂದು ಬಣ್ಣದಿಂದ ದಾಯ ಬಂಡ ಪೂರತಿಗಿಲ್ಲ ಎಂಕ್ಲು ಹೆಚ್ಚಿನ ನೇಟು ಬ್ರಹ್ಮಕಲಶದ ಪೋಂದುಲ್ಲೆ ಪೂರ ಬೇಲೆಲು ಎಡ್ಡೆಡ ಆಪುಂಡು ಆಂಡ ಕಾಕಜಿ ಪ್ರಿಂಟ್ ಆನಗಲು ಗಲಾಟೆ ಆಪುಂಡು ಒಂಜಿ ಇತ್ತಿನ ಗ್ರೂಪ್ ರಡ್ಡ ಆಪುಂಡು ರಡ್ಡ ಇತ್ತಿನ ಮೂಜೆ ಆಪುಂಡು ಆಂಡ ಮೂಲ ಅಂಚಿನ ಸ್ಥಿತಿ ಬೈದುಜಿ ಬರ್ಪುಲ್ನ ಅಜ್ಜಿಯಿಂದ ಹೆಂಗೆ ಗೊತ್ತುಂಡು ದಾಯ ಬಂಡ ಪೂರೆರೆಗಳು ಒಂಜಿ ನೆಟ್ಟದಾಗ್ಲಿ ಉಂಡು ಒಂಜಿ ಪಜೀರದ ಒಂಜಿ ಬ್ರಹ್ಮಕಲಶ ಲಾಸ್ಟ್ ಹೇಳ್ದ ಬಂದ್ಕೊಂಡು ಒಂಜಿ ಮಾದರಿ ಆತುಂಡು ಅಕ್ಲು ಒಂಜಿ ಶಿಸ್ತು ಅಕ್ಲು ಒಂಜಿ ಆ ಒಂಜಿ ಬತ್ತನಾಕ್ಲೇನು ಒಂಜಿ ಆ ಒಂಜಿ ಏತ್ ಪುರ್ಲುಡು ಅಕ್ಲು ಒಂಜಿ ಹಾಸ್ಪಿಟಾಲಿಟಿ ಬಂಡ ಅಕ್ಲ ಅತಿಥಿ ಅಕ್ಲ ಆತಿಥ್ಯ ಒಂಜಿ ಐನು ಪೂರ ನಮ್ಮ ಬಾಕಿ ಅಕ್ಲ ತೂದು ಕಲ್ಪೋಡು ಪನ್ಪುನ ಒಂಜಿ ಇನ್ನುಂಡು ಪನ್ನೊಂದು ಪಾತೆರ ಉಂಡು ಆ ಪಾತೆರ ನಮ್ಮ ಈ ಸಾರಿ ತೋರಿಪಾವಡು ಪಜೀರದಂಚಿನ ಬ್ರಹ್ಮಕಲಶ ಒಲ್ಲ ಆತಿಜಿಗೆ ಪನ್ಪುನ ಒಂಜಿ ಆ ಪುದರನ್ನು ನಿಖಲ್ ಕೊಂತಾರನ ಆತೆ ದಯ ಬಂಡ ನಮ್ಮ ಬೇತದಾಲ ಎಕ್ಸ್ಪೆಕ್ಟೇಷನ್ ಮನ್ಪುಜ ನಮ್ಮೊಂಜಿ ಪುರ್ಲುಡೆ ನಮ್ಮೊಂಜಿ ಒಗ್ಗಟ್ಟು ಯೂನಿಟಿ ಇತ್ತದು ಎಂಚಿನ ಎತ್ತಿನಲ್ಲ ಐಟು ಜಾತಿದ ಅಂದೆ ಮಲ್ಲಯ್ಯ ಪಾಪದೆ ಎಂದು ಬರಂದೆ ನಮ್ಮ ಪೂರ ಒಟ್ಟಾದ ಬೆನ್ಕ ಬ್ರಹ್ಮಕಲಶನ ಪುರ್ಲು ಮಲ್ಪಗ ಪನ್ಪುನ ಒಂಜಿ ಆ ಒಂಜಿ ಪಾತೆರ ಪನೊಂದು ಎಂಕ್ ಈ ಕಾಕಜಿ ಬುಡುಗಡೆ ಮಲ್ಪರೆ ಕಾಕಜಿ ಪ್ರಿಂಟ್ ಮಲ್ಪರೆ ಕೊರೋನಾ ಪ್ರತಿ ಒಂಜಿ ಮಾತ ಎನ್ನ ಬಂಧುಲೇರಿಗೆ ಯಾನು ಈ ಪೊರ್ತರು ನೆನವರಿಕೆ ಮಲ್ತೊಂದು ನಮ್ಮ ಕಾಕಜಿನ ಬುಡುಗಡೆ ಮಲ್ಪಗ ರಾಜೇಶ್ ಪಾಲ್ನೆಕನೆ ಬೇಲೆ ಏತು ಮಲ್ತನೆಲ್ಲ ಮುಗಿಯುಜಿ ಈ ಸಿವಿಲ್ದ ವರ್ಕ್ನ ಈ ಸರ್ತಿ ಸಿವಿಲ್ದ ಮಾಡಿದ ವರ್ಕ್ನ ಎಂಜೆ ಕಂಪೌಂಡ್ ಹಾಲ್ದ ಪೂರ ನಮ್ಮ ಈ ಮಾರ್ಚ್ ಎಂಡಿಗೆ ಖಂಡಿತ ಮುಗಿಪೋಡು ನಮ್ಮ ಐದು ಮಾರ್ಚ್ ಇಡ್ದು ಬೊಕ್ಕ ದಿಯರಜ್ಜಿ ನಾನು ಪೂರೆಲ್ಲ ಪನ್ಪುನಿ ದಾವಣ್ಣ ಮಾರ್ಚ್ ಇಡ್ದು ಏಪ್ರಿಲ್ ಶುರುಡ್ದು ಬೊಕ್ಕ ನಂಗೆ ಮಸ್ತ್ ಬೇಲೆಲ್ಲುಂಡು ಬೇತೆ ಹೋಯ್ತಾ ಆಮಂತ್ರಣ ಪತ್ರಿಕೆ ಬುಡುಗಡೆ ಮಲ್ಪರೆ ಉಂಡು ದೊಂಪಾವಡು ಐಕೆ ಏತು ಬೇಲೆ ಉಂಡು ಬಂಡ ಏತು ನಮ್ಮ ಜನ ಇತ್ತನಲ್ಲ ಯಾರು ಐಕೆ ನಮಗೆ ಟಾರ್ಗೆಟ್ ದೀತ ಗಡು ಈ ಮಾರ್ಚ್ ಎಂಡದಲ್ಲಿ ಪೂರ ಸಾರನೆದ ಅಂಚಿನ ಕಂಪೌಂಡ್ ಹಾಲ್ದ ಉಲಾಯದ ಮಾಡದ ಆಚಾರ್ಯಡೆಲ್ಲ ಪಂಕ್ತೀನಿ ಮಾರ್ಚ್ ಎಂಡದಲ್ಲಿ ಬುಡ್ದು ಕೋರುಡು ಬಂದದು ಓಡುಲ ಬರ ಆರ್ಡರ್ ಮಾಡ್ತದಂడి ಆಯ್ತು ಉಲಾಯದ ಚಪ್ಪಟಿಗಲ್ಲೆಲ್ಲ ಬರ ಆರ್ಡರ್ ಮಾಡ್ತದಂడి ಅಂಚೆ ಅದೇ ವೈದ್ಯನಾಥ್ ಉಪ್ಪುನಾಗ ಅಂಚೆನೆ ಮುಂಬೈ ಸಮಿತಿ ಉಪ್ಪುನಾಗ ವೇದಿಕೆ ಇಡಿತ್ತಿನ ಮಾತ ಗಣ್ಯರು ಉಪ್ಪುನಾಗ ನನ್ನ ಕಾಸ್ತ ಮಟ್ಟದಲ್ಲಿ ಕೂಡಿಗೆ ಇಜ್ಜಿ ನಮ್ಮ ಊರ್ದಕ್ಕುಲ್ಲ ಕೊರೊಂದುಲ್ಲಾರು ಯಾನು ಈ ಪೊರ್ತುದಾದ ಬಂಡ ಈತು ಬರ ಬೇಲೆ ಆವಡಂದ ಯಾನು ಖಂಡಿತ ಎನ್ನ ಶ್ರಮದಾನದ ಬಂಧುಲೇನು ಯಾನಿತ್ತು ಈ ಪೊರ್ತುಡು ಯಾನು ನೆನವರಿಕೆ ಮಲ್ಪೋಡು ಅಂಚೆನೆ ಊರ್ದ ಪರ ಊರ್ದ ಮಾತ ದಾನಿಲೇನು ಯಾನು ಈ ಪೊರ್ತುಡು ಅಕ್ಲಿಗೆ ಅಭಿನಂದನೆ ಸಲ್ಲಿಸೋಡು ಕಾಸಿಜ್ಜಿ ನಮ್ಮಲು ಓ ಬೇಲೆಲ್ಲ ಆಪುಜಿ ಕಾಸುದ ಮುಖ್ಯ ಕಾಸು ಬೋಡಾದು ನಮ್ಮ ನಟ್ಟೆರ್ಲ ಪೋತ ನಂಗೆ ಪೋಯಿನ ಪ್ರತಿಫಲ ತೆಗೆದನು ನನ್ನ ದುಂಬುಗಳ ಕಾಸು ಅವಶ್ಯಕತೆ ಉಂಡು ಊರೆಲ್ಲ ಸಹಕಾರ ಕೊರ್ಲಿ ಬಂದೊಂದು ಇನ್ನಿತ್ತ ಈ ಆಮಂತ್ರಣ ಪತ್ರಿಕೆ ಬುಡುಗಡೆ ಮನ್ಪನ ಕೊಡ್ತು ನನ್ನ ಮಾಧ್ಯಮ ಮಿತ್ರರು ಪೂರ ಬೈದೇರು ಹೆಂಗೆ ಖುಷಿ ಆವೊಂದುಂಡು ಮೇರೆ ಮೊರನೆ ಆರೆ ಫೋನ್ ಮಾಡ್ತಿದ್ದೇರು ಶಶ್ ಪೊಯ್ಯತ್ತ ಬೈಲಿ ಯಾಪ ಹೆಂಚಿನ ಏನಾರು ದಾದಾವಡು ಬಣ್ಣದ ಆರು ಪೊಯ್ಸರ್ತಿ ಬ್ರಹ್ಮಕಲಶಗುಲ ಆರು ಅಪಗತ್ತಿನ ಆರು ಒರಿ ಐತೆ ಮಸ್ತ್ ಮೀಡಿಯಾ ಆತೀನಿ ಪಕ್ಕ ನಮ್ಮ ವಿನಯ್ ಉಳ್ಳೇರಿ ಆರೆ ನಮ್ಮಾರಿ ಆರೆ ನಮ್ಮ ಟಿ ವಿ ಡಿಪ್ಪು ನಡೆದಾರು ಪಕ್ಕ ಹತ್ತನಲ್ಲ ಆರು ನಮ್ಮಾರಿ ಪಕ್ಕ ಹೊಸ ಕುರಾಲ್ದಾರು ಉಳ್ಳೇರಿ ಅವು ಕುರಾಲ್ ಹೊಸತ್ತೆ ನಂಗೆ ಕ್ಯಾಪಲ್ಲ ಕುರಾಲೆ ಆರೆ ನಮ್ಮ ವಿದ್ಯಾಧರಣ್ಯೆಲ್ಲ ಬಂತೀರಿ ಕೋಡೆ ತುಮರೇನೆ ಪ್ರದೀಪ ನ್ಯಾಪಲ್ ಇಪ್ಪುಲು ಎಂಕ್ಲು ಬರ್ಪ ಅಂಚೆ ಅನ್ಸಾರ್ ಉಳ್ಳೇರಿ ಮಾಧ್ಯಮದ ಪ್ರತಿ ಒಂಜಿ ನಮ್ಮ ನೇಲ್ನ ಆರು ಮಾಧ್ಯಮ ದೃಶ್ಯ ಮಾಧ್ಯಮಗೂ ಆರು ಪ್ರಚಾರಗೂ ಅರೆಲ್ಲ ಈ ಪೊರ್ತುಡು ಅರೆಗಳ ಸ್ವಾಗತ ಮಲ್ತೊಂದು ಮಾತ ಬೈದಿನಂಚೆ ಎನ್ನ ಮಾತ ಎನ್ನ ಬಂಧುಲೇನ ಇತ್ತು ಪೊರ್ತು ಈ ಪೊರ್ತುಡು ಸ್ವಾಗತ ಮಲ್ತೊಂದು ಪಾತೆರೆ ಅವಕಾಶ ಕೊರನೆಗೆ ಮಲ್ತದು ತೂತು ಅನುಭವ ಇಜ್ಜಿ ಎನ್ನ ಜೀವಮಾನುಡು ಪಜೀರ್ದ ಪುಣ್ಯದ ಭೂಮಿಡು ಪಜೀರ್ದ ಬ್ರಹ್ಮಕಲಶನು ಮಾತ್ರ ಪೋಯಿನ ಸತ್ತಿದೆ ಅಂತ ತೂತೆ ಆನಿ ನಿಕಲ್ದ ಕೆಲವೆರಟ ಪಂತೆ ಪಜೀರ್ದ ಭೂಮಿನು ಪುಣ್ಯತ್ತಿ ನರಮಾನಿರು ಪಾವನ ಮಲ್ಪರು ವೈದ್ಯನಾಥನ ಅನುಕೂಲಡು ಪಾವನ ಆದುಕೊಂಡೊಂದು ಇನಿಯಾ ನೆಂಚಿನ ಪ್ರಾರ್ಥನೆ ಮಲ್ಪಡಿಕೆಂಡ ಐಡ್ತಲ ಮಲ್ಲ ಕೆಲಸಕ್ಕೂ ಊರ್ದಕ್ಕಳು ಎತ್ತಿತ್ತಂದ್ರಲ್ಲ ಬೊಕ್ಕ ನಿಖಲ್ನ ಪುಣ್ಯದ ಫಲಟ್ಟು ಈತ ಮಲ್ಲ ಕೆಲಸಕ್ಕೂ ನಿಖಲು ದೇವರನ್ನ ದೈವವನ್ನು ನಂಬುದು ಜೈದಾರು ಅಂಚನಗ ಯಾನು
ನಿತ್ಯ ಕಟಲ ಆರಾಧನೆ ಮಲ್ಪುಣ ರಾಧಾಕೃಷ್ಣ ಧನವಂತರಿ ದೇವರು ನೆತ್ತ ಏರೇರು ಮಾತ ಈ ಪುಣ್ಯದ ಫಲಟ್ಟು ಪ್ರತ್ಯಕ್ಷ ಅಪ್ರತ್ಯಕ್ಷವಾದ ಭಾಗವಹಿಸಿದನೇಕ ಸಹಾಯ ಸಹಕಾರ ಮಲ್ಪುವಿರ ಅಕ್ಳಿಗೆ ಆಯುರ ಆರೋಗ್ಯ ಸರ್ವ ಸನ್ಮಂಗಲ ಕೊರ್ದು ಅಕ್ಳು ಪೋಯಿನವಳು ಬತ್ತಿನವಳು ಇತ್ತಿನವಳು ಅಕ್ಳ ಸಂಸಾರದು ದೇವರೆಲ್ಲ ದೈವಲ್ಲ ಬೊಳ್ಳಿದ ಬೊಲ್ಪುನು ಉಂಡು ಮಲ್ಪಾದ ಕೊರುವೇರು ದೈವ ದೇವರನ್ನು ನಂಬುನಕ್ಲೇನು ಏಪಲ ದೈವ ದೇವರು ಹುಡ್ದು ಬಾಡ್ಜಿರಂದು ಖಂಡಿತ ಯಾನೇ ಒಂಜಿ 5 ವರ್ಷಡು 6 ವರ್ಷಡು ಒಂಜಿ ದೇವಸ್ಥಾನ ಮಲ್ಪುನಾಗ ದೇವರಡ ಪಂಡ ದೇವಸ್ಥಾನ ಒಂಜಿ ಮಲ್ಪಾರು ನೆಕ್ ನನಗೆ ಉಲ್ಪು ಅತ್ತನ ಉದ್ಬತ್ತಿ ಜಿಯರ ಅನ್ನೋದು ಸಾಧ್ಯ ಇಚ್ಚಿಂದ ಅಂದರೆ ನಿಮಿಷ ನಡಪಾಯರು ಅಂಚ ಇತ್ತೆ ಹೆಂಚಿನ ಪನ್ಪುಣಿ ಗಂಡ ನಮ್ಮ ಮಾತೇ ಇರಲ್ಲ ಎಕಡಾರು ಪಂಡೇರು ಯಾನ್ಲ ಒಂಜಿ 2-3 ಬಿಟ್ಟು ಕೇಂದೆ ನೆಟ್ಟು ಮತ್ತು ಅಂಚ ಇಂಚ ಅಂದು ಒಂಜಿ 15 ದುಂಬು ಏನಕ್ಲೆ ಉತ್ತರ ಕೊರಿಯ ಸಾರ್ವಜನಿಕ ಸೇವೆ ಮಲ್ಪುನಾಗ ಹೆಚ್ಚು ಕಮ್ಮಿ ಬರ್ಪುಂಡು ನಮ್ಮ ಮಾತೇ ಇರಲ್ಲ ದೈವ ದೇವರ ನಂಚಿ ತೂದು ಐನು ಇಂದು ಮಲ್ಪೋಡು ಅಂಚ ಮಾತೆರೆಗ್ಲ ಆ ಪತ್ರಿಕೆ ದಾದಾನ್ಲ ಹೆಚ್ಚು ಕಮ್ಮಿ ಆತಂಡ ಇನ್ನು ಮಾತಿರಲ್ಲ ದೈವ ದೇವರ ನಂಚಿ ತೂದು ಮಾಪಿ ಮಲ್ತದು ಈ ಕೆಲಸಗೂ ದೇವರ ಸಾರಥ್ಯ ಅದು ದೈವದ ಸಾರಥ್ಯ ಅದು ನಮ್ಮ ಮಾತೆರೆಗಳ ಈ ಬ್ರಹ್ಮಕಲಶ ಉತ್ಸವ ಪೊರ್ಲು ಮಲ್ಪತ್ತು ಕೊಡ್ದು ಮಾತೆರೆಗಳ ಈ ಗ್ರಾಮ ಈ ಪಜೀರ್ದ ಗ್ರಾಮ ಒವ್ವೇ ಒಂಜಿ ದೈವ ದೇವರನ ಕೆಲಸಗೂ ನಮ್ಮ ಬಂಟ್ವಾಳ ತಾಲೂಕುಡೆ ಒಂಜಿ ಮಾದರಿ ಗ್ರಾಮ ಅದು ಬರಡು ಬಣದ ಪ್ರಾರ್ಥನೆ ದೈವಲ್ಡ ಮತ್ತೆ ಎನ್ನ ರಡ್ಡ ಪಾತೆರೆ ಹೆಂಗೆ ಪಾತೆರೆ ಅವಕಾಶ ಮಾತೆರೆಗಳ ಪುನರ್ ಬಂದು ಮಾತೆರೆಗಳ ಎನ್ನ ಅಂತರಾಳದ ಧನ್ಯವಾದ ಸಮರ್ಪಣೆ ಅಂತ ಮೂಲೆ ಹಿಡ್ದಲಕ್ಕ ಕೋರ್ಲೆ ಮಾತು ಓಪನ್ Rasanya, penting cinta lagi. Malana. ಬಟವಾಡೆ ಬಂದ್ಕೊಡ್ಸಿ ಒಂದು ಜೊತೆ ಇನಿ ಪ್ರೋಗ್ರೆಸ್ ತೂನಗಾನೆ ಭಾರಿ ಊರ್ದಾಕಲು ಶ್ರಮದಾನ ಮಲ್ತದೆ ಭಾರಿ ಪ್ರೋಗ್ರೆಸ್ ತೋಚ್ಪದಿರಿ ಭಾರಿ ಭಾರಿ ಸ್ಯಾಟಿಸ್ಫೈ ಆಯ್ತು ನಿಂಗೆ ಯಾನ್ ಇನಿ ಬರ್ಪುನ ಪ್ರೋಗ್ರಾಮ್ ಇಜ್ಜಂಡೆ ಬೇತೊಂಜಿ ಪ್ರೋಗ್ರಾಮ್ ಬತ್ತಿನ ಹತ್ರ ಬೇಕುಲ ಇಂಕದು ಈ ಪ್ರೋಗ್ರಾಮ್ ದೀದಿದ್ದಾರೆ ಇನ್ನಿತ ಸಭೆತ ಅಧ್ಯಕ್ಷರಾದ ಏನನ್ನು ಮಲ್ತನೆಕ್ಕೆ ನಿಕ್ಲೆ ಮಾತಿರಾಗಲೇ ಧನ್ಯವಾದ ಕೊರಪೇನೆ ಬೊಕ್ಕೊಂಜಿ ನಿಕ್ಲೆ ಪನ್ಪೆ ಪಾಪದ ಮಲ್ಲಾಕೊಲು ಯಾನ್ ಕೊರ್ತ ದುಡ್ಡು ಹೆಚ್ಚ ಏರ್ಲ ಎಣ್ಣೀರ ಬಲ್ಲಿ ₹1 ಕೊರ್ನಲ್ಲ ದಾನನೆ ಅಂಚಾದೆ ನೆಕ್ ಈ ವೈದ್ಯನಾಥೆ ₹1 ಕೊರ್ನಲ್ಲ ಅವು ಮಾತ ಎಲ್ಲಿ ಮೇಲಿಂದ ಭಾವನೆ ದಿವಡ್ಚಿ ಯಾನಕ್ಕೆ ಕೊರತೆ ಎಂಕೆ ಚಂದುಂಡು ಹೌದಲ್ಲ ಪೂರ ಪೂರ ಒಂಜಿ ಲೆಕ್ಕ ನಮಗೆ ಪೂರ ಒಟ್ಟಾದೆ ಈ ಕೆಲಸವನ್ನು ಪೊರ್ಲುಡು ಮಲ್ಪುಗ ಆಯ್ನದ್ದು ಬೇಗ ಮಲ್ಪುಗ ಅವತ್ತಂದೆ ಒಂದು ಆಯ್ನ ಎತ್ತ ಮೂಜಿ 4 ತಿಂಗಳು ಅಕ್ಟೋಬರ್ ಸ್ಟಾರ್ಟ್ ಅಂಡೆ ಈತ ಮೂಜಿ 4 ತಿಂಗಳು ಈತ ಪ್ರೋಗ್ರೆಸ್ ಏನು ಓಲತ್ತದು ಪನ್ ಬೊಕ್ಕೊಂಜನ್ ಬೆ ಅಕಲು ನಮ್ಮ ಕಮಿಟಿದ ಅಕಲು ಒಂದು ಜೀರ್ಣೋದ್ಧಾರ ಮಲ್ಪರೆ ಎಂದು ಡಿಸೈಡ್ ಮಾಡ್ತದೆ ಬ್ರಹ್ಮಕಲಶ ದುಂಬೆ ಡೇಟ್ ಫಿಕ್ಸ್ ಮಾಡ್ತೀರಿ ನಾರ್ಮಲ್ ಅಂಚಾಪುಜಿ ಸುರುಟು ಮತ್ತು ದುಡ್ಡು ಅರೇಂಜ್ಮೆಂಟ್ ಆದ ಕಲೆಕ್ಷನ್ ಮಲ್ತದ್ದು ಬೊಕ್ಕ ಬ್ರಹ್ಮಕಲಶ ಡೇಟ್ ದೀಪನು ಇಂಕ ಭಾರಿ ವಿಶೇಷ ತೋಜನು ಅಂಡ ದೇವರದೇಟು ಈ ಕೆಲಸ ನಮ್ಮ ಪೊರ್ಲು ಡಾಪನು ನಿಕುಲ ನಲ್ಲ ಮಾತೆಲ್ಲ ಸಹಕಾರ ಕೊರದು ಈ ಕೆಲಸವನ್ನು ನಾವು ಪೂರ ಒಟ್ಟಾದ ಎಡ್ಡೆ ಸಕ್ಸಸ್ ಮಲ್ಪಕೊಂಡಿದೆ ನಾನು ಮಾತಾಡೋ ಆಶೀರ್ವಾದ ಅಮ್ಮ ಈ ಮುಂಡಿತಾಯ ದೈವದ ಕೆಲಸವನ್ನು ಭಾರಿ ವಿಜೃಂಭಣೆ ಮಾತೆಲ್ಲ ಸೇರಿದು ಮಂತೊಂದುಳ್ಳಾರು ಐತೆ ವಿಷಯನು ರಾಜೇಶ್ ಶೆಟ್ಟಿಲ ಪ್ರತಿಪಾಳು ಎಲ್ಲ ಬಂಡೇರು ಅಂಚಾದ ನಾನು ಹೆಚ್ಚ ಪಾರ್ನಿಯರಿಜ್ಜೆ ಅವೇ
ಅಕಲ್ ಬಣ್ಣನೆ ನಮ್ಮ ಮುಂದುವರಿಸೋದು ಉರುಳು ಮಾತೆಲ್ಲ ಸಹಕಾರ ಕೊಡ್ದು ಎಡ್ಡೆ ರೀತಿಯಲ್ಲಿ ನಡಬಹುದು ಬಣ್ಣದ ಕೇಳೊಂದು ನಮ್ಮ ಮುಂಡಿತ ಅಡ್ಡಬೂಡುದು ಕೇಳೋದು ಮನಸಾರ ವಂದನೆ ಮಲ್ತೊಂದು ಇಂಕಲ ಮಾಗಣದ ಸೋಮನಾಥರ ಮನಸಾರ ವಂದನೆ ಮಲ್ತೊಂದು ಇನಿ ಅರಸು ವೈದ್ಯನಾಥನ ಚಾಕರಿ ಮಲ್ತಂದಲ್ಲ 2 ಸಪ್ತ ಪಾತಿರೋಡು ಅನ್ನಗ ಪಾತ್ಯರ ಜನಲ ಈಗ ಮರ್ಯಾದೆ ಅಂಚ ಅರಸು ವೈದ್ಯನಾಥನ ನಮ್ಮ ಮಾತೆಲ್ಲ ಸೇರಿದು ಮಲ್ಲಾಯಿ ಪಾಪದ ಸೇರಿದು ಅಕ್ಲ ಸೇಮಿನ ನಮ್ಮ ಮಲ್ತೊಂದಿಲ್ಲ ಇನಿ ಅಕ್ಲ ಲೆಕ್ಕೋಡು ಕಾಕಾಜಿ ಗೋಡಿ ಕಡೆ ಮಲ್ಪಣ ಕೊಟ್ಟುಡ್ಲ ಮಾತೆರನ್ನ ಎತ್ತದು ಅವು ಗಡುಗಾಡೆ ಮಲ್ಪೋಡು ಪನ್ಪನ ಉದ್ದೇಶನ ತೀರ್ತು ನಿಮ್ಮ ಅಂತಿನ ಕ್ರಮ ಅಂತಿನಲ್ಪ ఆయన తెల్లని జాపించిన బ్రహ్మ కలుపుతావు మాతెర్ల ఆరోగ్యం వేరు ఆయం ఎందుకు అంటే మాతెర్ల బత సేరుదు ಒಂಜಪ್ಪ ಬಾಲೆಲ್ಲ ಕಕ್ಕಲ ಸೇನ ಸಾಕಿದ ಮಲ್ಪುಗ పొరులోడు ನಂಗೆ ಎಲ್ಲ ಬ್ರಹ್ಮ ಕಲಸ ಆಪಣಿಂచిన ಭಾಗ್ಯ ನಂಗೆ ಕೊರಡಿ ಪಂಡಿತ ಎನ್ನಾರು ಸಾರಿ ಪ್ರಾರ್ಥನೆ ಮಲ್ತೊಂದು ಕುರ್ನಾಡು ಸೋಮನಾಥೇಶ್ವರನ ವಂದನೆ ಮಲ್ತೊಂದು ನಮ್ಮ ಮಂಚಿ ಬೈದು ಬತ್ತನಂಚಿನ ಶ್ರೀ ಅರಸು ಮುಂಡಿತಾಯ ದೈವದ ವಂದನೆ ಸಲ್ಲಿಸ ಒಂದು ಶ್ರೀ ಅರಸು ಮುಂಡಿತಾಯ ದೇವಸ್ಥಾನದ ಭಂಡಾರದಿಲ್ಲದ ಗೃಹ ಪ್ರವೇಶ ಅಂಚನೆ ನಮ್ಮ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ನಿಮಿತ್ತವಾದ ಇನಿ ಆಮಂತ್ರ ಪತ್ರಿಕೆಯನ್ನು ಬಿಡುಗಡೆ ಮಂತ ಇಂಥ ಈ ಕಾರ್ಯಕ್ರಮನು ಕೊರ್ಲೂರು ನಡಪಾದಕೂರಿನಂಚಿನ ನಮ್ಮ ಬೊಂಬೈ ಸಮಿತಿಯ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ರಂಗನಾಥ ಪೂಜಾರಿ ಬರ್ತದೆ ಇಂಥ ಸಭೆತ ಅಧ್ಯಕ್ಷನ ವಹಿಸೊಂದು ಅಂಚನೆ ಆಮಂತ್ರ ಪತ್ರಿಕೆಯನ್ನು ಬಿಡುಗಡೆ ಮಲ್ಪದು ಕೊಡ್ತೀರಿ ಅರೆಗೆ ನಮ್ಮ ಮಾತ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ವಂದನೆ ಸಲ್ಲಿಸುವಂದಿಲ್ಲ ಅಂಚನೆ ವೇದಿಕೆ ಮುಂಚಿನ ರಘುರಾಮ ಕಾಜವೇರಿ ಪಟ್ಟೋರಿ ಬೇರೆ ನಮ್ಮೊಟ್ಟು ಬತ್ತಂಗೆ ಹಿತವಚನ ಪಂಡದು ಈ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಲ್ಪೇರೆ ಸಹಕಾರ ಮಲ್ದೇರಿ ಅರೆಗಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ವಂದನೆ ಸಲ್ಲಿಸುವಂತ ಅಂಚನೆ ಬಂಗೇದರ ಗೊತ್ತು ಮೋಹನ್ ದಾಸ್ ರೈಕಲ್ ವೇದಿಕೆ ಹಿಡಿತದ್ದು ನಂಗೆ ಹಿತವಚನ ಪಂತೇರಿ ಅರೆಗಳ ಹೃತ್ಪೂರ್ವಕವಾದ ವಂದನೆ ಸಲ್ಲಿಸುವಂದಿಲ್ಲ ಅಂಚನೆ ಮಾಗಂದಾಡಿ ಗೊತ್ತು ಶ್ರೀಕರ್ ಶೆಟ್ಟಿ ನಮ್ಮೊಟ್ಟುಗುಳ್ಳೇರಿ ಅರೆಗಳ ಹೃತ್ಪೂರ್ವಕವಾದ ವಂದನೆ ಸಲ್ಲಿಸುವಂದಿಲ್ಲ ಅಂಚನೆ ಪಾವೂರು ಬಂಡಾರದಿಲ್ಲದ ಧನ್ವಂತರಿ ದೇವಸ್ಥಾನದ ಮುಕ್ತೇಶ್ವರನ ಶ್ರೀಯುತ ಉಗ್ಗಪ್ಪ ಪೂಜಾರ್ಲಿ ಬರ್ತದೆ ನಂಗೆ ಕೊಲ್ಲದ ಮಾರ್ಗದರ್ಶನ ಮಲ್ತೀರಿ ಅರೆಗಳ ಹೃತ್ಪೂರ್ವಕವಾದ ವಂದನೆ ಸಲ್ಲಿಸುವಂದಿಲ್ಲ ಅಂಚನೆ ಬಂಗೇದರ ಗೊತ್ತು ಬಾಲಕೃಷ್ಣ ಶೆಟ್ಟಿ ವೇದಿಕೆಗಳಲ್ಲಿ ಅರೆಗಳ ಹೃತ್ಪೂರ್ವಕ ವಂದನೆ ಸಲ್ಲಿಸುವಂದಿಲ್ಲ ನಮ್ಮ ಮುಂಬೈ ಸಮಿತಿಯ ಮುಂಚಿನ ಮೋಹನ್ ಕುಮಾರ್ ರೈ ಬಜೀರ್ ಗೊತ್ತು ಬೇರೆಗಳ ಹೃತ್ಪೂರ್ವಕ ನಮ್ಮ ದೈವದ ಪೂಜಾರಲ್ಲಿ ಅರೆಗಳ ಹೃತ್ಪೂರ್ವಕ ವಂದನೆ ವೇದಿಕೆಗಳಲ್ಲಿ ಅರೆ ಹೃತ್ಪೂರ್ವಕ ವಂದನೆ ಸಲ್ಲಿಸುವಂದಿಲ್ಲ ನಮ್ಮ ಆಡಳಿತ ಸಮಿತಿಯ ಅಧ್ಯಕ್ಷನ ಶ್ರೀಯುತ ರಾಜೇಶ್ ಶೆಟ್ಟಿ ವೇದಿಕೆಗಳಲ್ಲಿ ಅರೆ ಹೃತ್ಪೂರ್ವಕ ವಂದನೆ ಸಲ್ಲಿಸುವಂದಿಲ್ಲ ಅಂಚನೆ ನಂಗೆ ಈ ಜೀರ್ಣೋದ್ಧಾರ ಆರೆ ಅಂಚನೆ ಪ್ರತಿ ಒಂಜಿ ಕೆಲಸಗಳ ನಂಗೆ ಮಾರ್ಗದರ್ಶನ ಮಲ್ತದೆ ನಮ್ಮನ್ನು ಗಡಿ ಫೋನ್ ಮಲ್ತದೆ ನಮ್ಮನ್ನು ಉರಿ ತುಂಬಿಸಾದು ಈತ ಮಾತ್ರ ಕೆಲಸ ಮಲ್ಪೇರೆ ನಂಗೆ ಸಹಕಾರ ಮಲ್ತದೆ ಪ್ರತಿ ಒಂಜೆಟ್ಲ ನಮ್ಮೊಟ್ಟಿಗೆ ಬೆಂದೊಂದಿಪ್ಪು ಅಂಚಿನ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರು ಅಂಚಿನ ಪ್ರತಿಪಾಳು ವಾಜಕಲ್ಗೂ ತುಂಬಿರೆ ಹೃತ್ಪೂರ್ವಕವಾದ ಮಾತಿನ ಪರವಾದ ಹೃತ್ಪೂರ್ವಕ ವಂದನೆ ಸಲ್ಲಿಸುವಂದಿಲ್ಲ ಅಂಚನೆ ಮಾತ ನಮ್ಮ ಸಮಿತಿಯ ಪದಾಧಿಕಾರ ಆತ್ಮೀಯ ಭಗವದ್ಭಕ್ತರೇ ಬಂಟ್ವಾಳ ತಾಲೂಕಿನ ಪಜೀರು ಗ್ರಾಮ ಒಂದು ಕುರ್ನಾಡು ಅಮ್ಮೆಂಬಳ ಮಾಗನೆ ಅಂತ ಅಮ್ಮೆಂಬಳ ಮಾಗನೆಗೆ ಸಂಬಂಧಪಟ್ಟಂತೆ 4 ಗ್ರಾಮಗಳು ಪಜೀರು ಬೋಳ್ಯಾರು ಚೇಳೂರು ಹಾಗೂ ಕುರ್ನಾಡು ಈ 4 ಗ್ರಾಮಗಳಲ್ಲಿ 4 ಗ್ರಾಮದ ದೈವಗಳಿವೆ ಪ್ರಧಾನ ದೇವರುಗಳು ಮಾಗಣೆ ದೇವರಾಗಿ ಕುರ್ನಾಡು ಸೋಮನಾಥ ದೇವರು ಪಜೀರು ಗ್ರಾಮದಲ್ಲಿ ಶ್ರೀ ಅರಸು ಮುಂಡಿತಾಯ ದೈವ ಎನ್ನುವುದು ಗ್ರಾಮ ದೇವರು ಈ ಗ್ರಾಮ ದೇವರದು ಕಳೆದ 2008ರಲ್ಲಿ ದೈವಸ್ಥಾನದ ಬ್ರಹ್ಮಕಲಶೋತ್ಸವ ನಡೆದಿತ್ತು ಅದರ ನಂತರ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟಂತೆ ಒಂದು ಪ್ರಧಾನವಾದಂಥ ಭಂಡಾರ ಮನೆ ಇರೋದು ಭಂಡಾರ ಮನೆಯು ಶಿಥಿಲಾವಸ್ಥೆಯಲ್ಲಿ ಇರುವುದರಿಂದ ಇಲ್ಲಿ ದೈವಜ್ಞರ ಮುಖೇನ ಪ್ರಶ್ನಾ ಚಿಂತನೆ ನಡೆಸಿ ತದನಂತರ ನಮಗೆ ಕ್ಷೇತ್ರದ ತಂತ್ರಿಗಳಾದಂಥ ನೀಲೇಶ್ವರ ಉಚ್ಚಲತಾಯ ಪದ್ಮನಾಭ ತಂತ್ರಿಗಳ ಮಾರ್ಗದರ್ಶನದಂತೆ ಭಂಡಾರ ಮನೆಯ ಜೀರ್ಣೋದ್ಧಾರದ ಕೆಲಸಕ್ಕೆ ನಾವು ಇಳಿದಿದ್ದೇವೆ ಕಳೆದ 2-3 ತಿಂಗಳಿಂದ ಆರಂಭವಾದಂಥ ಈ ಕೆಲಸದಲ್ಲಿ ಏಪ್ರಿಲ್ ತಿಂಗಳಿಗೆ ನಾವು ಬ್ರಹ್ಮಕಲಶ ಅಂತ ದಿನ ನಿಗದಿ ಮಾಡಿದ್ದೇವೆ ಏಪ್ರಿಲ್ ತಿಂಗಳ 29-30ನೇ ತಾರೀಕಿಗೆ ಬ್ರಹ್ಮಕಲಶವನ್ನು ನಡೀತದೆ 1ನೇ ತಾರೀಕಿಗೆ ವರ್ಷಂಪ್ರತಿ ಆಗುವಂಥ ವಲಸಾರಿಯ ಜಾತ್ರೆ ಈ ಕ್ಷೇತ್ರದಲ್ಲಿ ನಡೀತದೆ ಈ ಗ್ರಾಮ ಬಹಳ ವಿಸ್ತಾರವಾದಂಥ ಗ್ರಾಮವಾಗಿದ್ದು ಪಜೀರು ಗ್ರಾಮ ಬಂಟ್ವಾಳ ತಾಲೂಕಿನ ಒಂದು ತುದಿಯಲ್ಲಿ ಇರುವಂಥ ಒಂದು ಎಂಡ್ ಪಾಯಿಂಟಲ್ಲಿ ಇರುವಂಥ ಗ್ರಾಮ ಇಲ್ಲಿ ಜನಸಂಖ್ಯೆ ತೊಂದರೆ ಇಲ್ಲ ಒಳ್ಳೆಯದಿದೆ ಆದರೆ ನಿರಂತರವಾಗಿ ಈ ಭಾಗದಲ್ಲಿ ಬ್ರಹ್ಮಕಲಶೋತ್ಸವ ಧಾರ್ಮಿಕ ಕಾರ್ಯಕ್ರಮ ನಡೆಯುತ್ತಿರುವುದರಿಂದ ಜನ ಧಾರ್ಮಿಕವಾಗಿ ಹಚ್ಚಿಕೊಂಡಿದ್ದಾರೆ ಈಗ ಮಾಗಣೆ ದೇವಸ್ಥಾನದ ಕುರ್ನಾಡು ಸೋಮನಾಥ ದೇವರ ಬ್ರಹ್ಮಕಲಶ ಕಳೆದ ವರ್ಷ ಆಗಿತ್ತು 1 ವರ್ಷ ಆಯ್ತು ಅಷ್ಟೇ ಹಾಗೆಯೇ ಮಾಗಣೆಗೆ ಸಂಬಂಧಪಟ್ಟಂತಹ ಮಜಿ ಮಹಮ್ಮಾಯಿ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಈಗ ನಾಳೆಯಿಂದ ಅಂದರೆ ಇವತ್ತು ಹೊರೆಕಾಣಿಕೆಯಾಗಿ ನಾಳೆಯಿಂದ ಬ್ರಹ್ಮಕಲಶೋತ್ಸವ ನಡೆದಿದೆ ನಿತ್ಯ ನಿರಂತರ ಈ ಭಾಗದಲ್ಲಿ ಧಾರ್ಮಿಕ ಕೆಲಸಗಳು ನಡೆಯುವುದರಿಂದ ಜನರು ದೈವಭಕ್ತರಾಗಿದ್ದಾರೆ ಅದರ ಜೊತೆಗೆ ಆರ್ಥಿಕವಾಗಿ ಸಂಪನ್ನವನ್ನು ಕ್ರೋಢೀಕರಿಸುವುದು ಸ್ವಲ್ಪ ಕಷ್ಟದನೇ ವಿಷಯ ಆದರೂ ನಮ್ಮದು ಸುಮಾರು 80 ಲಕ್ಷದಿಂದ 1 ಕೋಟಿಯ ಬಜೆಟ್ನ ಈ ಒಂದು ಭಂಡಾರ ಮನೆಯ ಜೀರ್ಣೋದ್ಧಾರದ ಕೆಲಸ ಅದರ ಜೊತೆಗೆ ದೇವಸ್ಥಾನದ ಹಳೆಯ ಹಂಚನ್ನು ತೆಗೆದು ತಾಮ್ರದ ಹೊದಿಕೆಯನ್ನು ಮುಚ್ಚುವಂಥ ವ್ಯವಸ್ಥೆಯನ್ನು ಕೂಡ ಹಮ್ಮಿಕೊಂಡಿದ್ದೇವೆ ಒಟ್ಟಾರೆಯಾಗಿ ಒಂದು 80 ಕೋಟಿ ಬಜೆಟ್ನ ವ್ಯವಸ್ಥೆ ಎಲ್ಲ ಊರಿನವರ ಸಹಕಾರದೊಂದಿಗೆ ಗ್ರಾಮಸ್ಥರು ನಿತ್ಯ ನಿರಂತರವಾಗಿ ಶ್ರಮದಾನ ಮಾಡೋದರ ಮುಖೇನ ಸುಮಾರು ಅಂದರೆ ಪ್ರತಿ ವಾರದಲ್ಲಿ ಒಂದು 3 ದಿವಸ ಶ್ರಮದಾನ ಮಾಡುವ ಮುಖೇನ ಆ ಭಾನುವಾರ ಇಡೀ ದಿನ ಕಳೆದ 3 ತಿಂಗಳಲ್ಲಿ
ಭಾನುವಾರ ಸುಮಾರು 150ರಿಂದ 200 ಜನ ಗ್ರಾಮಸ್ಥರೆಲ್ಲ ಸೇರಿಕೊಂಡು ಶ್ರಮದಾನ ಮಾಡೋದ್ರ ಮೂಲಕ ಹೆಚ್ಚಿನ ಕೆಲಸವನ್ನು ಮಾಡಿದ್ದೇವೆ. ಅತ್ಯಂತ ಪುರಾತನ ಶೈಲಿಯಲ್ಲಿ ಅಂದರೆ ಕೆಂಪು ಕಲ್ಲಿನ ಇದು ಮಾಡುವ ಮುಖೇನ ಹಾಗೂ ಕೆಂಪು ಕಲ್ಲು ಹಾಗೂ ಮರದ ಕೆಲಸ ಹೆಚ್ಚು ಇರುವುದರಿಂದ ಆಧುನಿಕತೆಯ ಜೊತೆಗೆ ಪುರಾತನ ಶೈಲಿಯನ್ನು ಹೊಂದಿಕೊಂಡು ಆಗುವಂಥ ಈ ಒಂದು ಭಂಡಾರ ಮನೆಯ ಜೀರ್ಣೋದ್ಧಾರದ ಕೆಲಸ ನಾವು ಬಹಳ ವಿಜೃಂಭಣೆಯಿಂದ ಈ ಕಾರ್ಯಕ್ರಮವನ್ನು ಮಾಡಬೇಕಂತ ಹಮ್ಮಿಕೊಂಡಿದ್ದೇವೆ. ನಾಡ್ದು 29-30ನೇ ತಾರೀಕಿನಂದು ಏಪ್ರಿಲ್ 29-30ನೇ ತಾರೀಕಿನಂದು ಬ್ರಹ್ಮಕಲಶದಲ್ಲಿ 2 ದಿವಸದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮವನ್ನು ಕೂಡ ಇಟ್ಟುಕೊಂಡಿದ್ದೇವೆ. ಹಾಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇದೆ. ದೈವಿಕವಾಗಿ ನೀಲೇಶ್ವರ ಉಚ್ಚಿಲತಾಯ ಪದ್ಮನಾಭ ತಂತ್ರಿಯವರ ನೇತೃತ್ವದಲ್ಲಿ ಧಾರ್ಮಿಕ ವಿಧಿವಿಧಾನಗಳು ನಡೆಯಲಿಕ್ಕಿದೆ. ಗ್ರಾಮದ ಹಾಗೂ ಪರವೂರಿನ ಹೆಚ್ಚಿನ ಬಂಧುಗಳು ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಬೇಕಾಗಿ ನಿಮ್ಮಲ್ಲಿ ವಿನಂತಿಯನ್ನು ಮಾಡಿದೆ. ಹಾಗೆ ನಮ್ಮದು ಊರಿನ ಒಂದು ಜೀರ್ಣೋದ್ಧಾರ ಸಮಿತಿ ಅಂದರೆ ಸಮಿತಿಯನ್ನು ಮಾಡಿಕೊಂಡಿದ್ದೇವೆ. ಶ್ರೀಯುತ ಅಜ್ಜಕಲಗುತ್ತು ಪ್ರದೀಪ್ ಆಳ್ವರು ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರಾಗಿದ್ದಾರೆ. ಮೋಹನ್ ಅವರು ಕಾರ್ಯದರ್ಶಿ ಆಗಿದ್ದಾರೆ. ಹಾಗೆ ನಮ್ಮದು ಕಳೆದ ಬ್ರಹ್ಮಕಲಶ ಹಾಗೂ ಈ ವರ್ಷದ ಕೂಡ ಒಂದು ವಿಶೇಷವಾದಂಥ ಒಂದು ಮುಂಬೈ ಸಮಿತಿಯನ್ನು ಮಾಡಿದೆ. ನಮ್ಮ ಹಿರಿಯರಾದಂಥ ಅಜ್ಜಕಲಗುತ್ತು ರಂಗನಾಥ್ ಪೂಂಜ ಇವರು ನಮ್ಮ ಮುಂಬೈ ಸಮಿತಿಯ ಅಧ್ಯಕ್ಷರು. ಮುಂಬೈಯಲ್ಲಿ ನಮ್ಮನ್ನು ಕರ್ಕೊಂಡೋಗಿ ಬೇರೆ ಬೇರೆ ಪ್ರಮುಖ ದಾನಿಗಳ ಹತ್ತಿರ ಹೋಗಿ ಅದಕ್ಕೆ ಬೇಕಾದಂಥ ಅಂದರೆ ಈ ಗ್ರಾಮಕ್ಕೆ ಸಂಬಂಧಪಟ್ಟಂಥ ಯಾರ್ಯಾರ ಮುಂಬೈ ಪೂನಾದಲ್ಲಿದ್ದಾರೆ ಅವರನ್ನು ಸಂಪರ್ಕ ಮಾಡಿ ಅವರ ಮುಖೇನ ಕೂಡ ಒಂದಷ್ಟು ಧನ ಸಂಗ್ರಹ ಮಾಡಿ ಇಲ್ಲಿ ಕ್ಷೇತ್ರಕ್ಕೆ ನೀಡುವಂಥ ವ್ಯವಸ್ಥೆಯನ್ನು ಶ್ರೀಯುತ ಹಿರಿಯರಾದಂಥ ಪೂಂಜರ ನೇತೃತ್ವದಲ್ಲಿ ನಾವು ಮಾಡಿಕೊಂಡಿದ್ದೇವೆ. ಇನ್ನೂ ಸುಮಾರೊಂದು 20-25 ಲಕ್ಷದಷ್ಟು ಕೆಲಸ ಬಾಕಿ ಇದೆ. ಆ ಬಾಕಿ ಕೆಲಸವನ್ನು ನಾವು ಶೀಘ್ರದಲ್ಲಿ ಮುಗಿಸುವುದರಲ್ಲಿದೆ. ಇವತ್ತಿನ ದಿನ ಮುಂಬೈ ಸಮಿತಿ ಅಧ್ಯಕ್ಷರು ಹಾಗೆ ನಮ್ಮ ಗೌರವ ಸಲಹೆಗಾರರಾದಂಥ ಹಿರಿಯರಾದಂಥ ರಘುರಾಮ್ ಕಾಜ್ ಅವರ ನೇತೃತ್ವದಲ್ಲಿ ನಮ್ಮ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಾಡುವಂಥ ಒಂದು ಕಾರ್ಯಕ್ರಮವನ್ನು ಇವತ್ತು ಹಮ್ಮಿಕೊಂಡಿದ್ದೇವೆ. ಆ ಕಾರ್ಯಕ್ರಮ ಬಹಳ ಚಂದವಾಗಿ ಸೊಗಸಾಗಿ ನಡೆಯಿತು. ಪ್ರಕೃತಿಯ ರಮಣೀಯವಾದಂಥ ಈ ಒಂದು ಕ್ಷೇತ್ರದಲ್ಲಿ ಇಂಥ ಒಂದು ಕಾರ್ಯಕ್ರಮ ಆಗುತ್ತದೆ ಎನ್ನುವುದಕ್ಕೆ ಬಹಳ ಖುಷಿ ಪಡ್ತಾ ಉಂಟು. ಮಾಧ್ಯಮದ ಮಿತ್ರರುಗಳು ಹಾಗೂ ಪತ್ರಿಕಾ ಮಿತ್ರರುಗಳು ನಮ್ಮ ಈ ಒಂದು ಪುಣ್ಯದ ಕೆಲಸವನ್ನು ಸಮಾಜಕ್ಕೆ ತೋರಿಸುವಂಥ ವ್ಯವಸ್ಥೆಯನ್ನು ಮಾಡುವುದರ ಮುಖೇನ ಈ ಪುಣ್ಯ ಕಾರ್ಯದಲ್ಲಿ ನೀವುಗಳು ಭಾಗಿಗಳಾಗಬೇಕು. ನಮ್ಮ ಜೊತೆ ನೀವೆಲ್ಲ ಈ ಪ್ರಚಾರದಲ್ಲಿ ಇದರ ಪ್ರಚಾರ ಮಾಡೋದರಲ್ಲಿ ತಾವುಗಳು ಕೂಡ ಸೇರಿಕೊಂಡು ನಮ್ಮ ಈ ಕಾರ್ಯದಲ್ಲಿ ನಿಮ್ಮದು ಕೂಡ ಕಾಣಿಕೆಯನ್ನು ಸಲ್ಲಿಸಬೇಕಾಗಿ ನಿಮ್ಮಲ್ಲಿ ವಿನಂತಿಯನ್ನು ಮಾಡೋದರ ಮುಖೇನ ಯಾರಿಗೆಲ್ಲ ಆಮಂತ್ರಣ ಪತ್ರಿಕೆ ಸಿಗುವುದಿಲ್ಲವೋ ದಯವಿಟ್ಟು ಅವರು ಇದನ್ನೇ ಆಮಂತ್ರಣವೆಂದು ತಿಳ್ಕೊಂಡು ಬರುವ ಏಪ್ರಿಲ್ 29 ಹಾಗೂ 30ನೇ ತಾರೀಕಿನಂದು ನಡೆಯುವ ಬ್ರಹ್ಮಕಲಶಕ್ಕೆ ತಾವುಗಳೆಲ್ಲ ಬರಬೇಕಾಗಿ ನಿಮ್ಮಲ್ಲಿ ಕಳಕಳಿಯಿಂದ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ.